ಹಾಯ್, ಹೆಲೋ, ನಮಸ್ತೆ ಮಾತೆರೆಗೆಲ್ಲ. Welcome back to Shreya daily vlogs. ಬೊಕ ಕಾಂಡೆದ ಚಾ ಮಾತ ಪರ್ತಾಂಡೆ. ನನ್ನ ಪರೋಡಾತೆ ಇನಿ ಚಾಕ್ ನಮ್ಮ ಚಿಲಿಂಬೆ ಅಡ್ಡೆ ಕೇಂದರ ನಿಕುಲು ಅವೇನ್ ಮಲ್ಪುಕ ಅವೇ ಅವು ಕಟ್ಟುನು ನಮ್ಮ ಪೆಲತೇರಿಟ್ ಮುರಂದ ವೀಡಿಯೋಡ್ ತೋಪದೆ ನಾವು ಕುಡ ತೂಪವೆ ನಿಕ್ಲೆಗ್ ಗೊತ್ತಾಯಿಜಿ ನಮ್ಮಿನಿ. ಅವು ಮಲ್ಪುಕ ಅಂದ್ ಚಾಕಿತ್ತೆ ಕಾಂಡೆ ಚಾಕ್ದ ದಾಂಡಲ ಬೋಡತ್ತೆ ಅಂಚ ಅವೇನ್ ಮಲ್ಪುಕಿನಿ ಬಲಿ. ಬಂದ ನೆಟ್ಟೆ ಮಿಕ್ಸಿಡೆ ಕಡೆಯಿನಿ ಅವು ಪಂಡ ದಪ್ಪ ಉಪ್ಪೊಡತೆ ನಮ್ಮ ಕಲ್ಲುಡ್ ಕಡೆನಾಂಡ ಪುಂಡಿದ ಅದೊಕು ಬರ್ಪುಂಡು ಉಂದು ಏನ ಮಂತಿನಿ ಅದೋಟೆ ಕಡೆದ್ ಬೊಕ್ಕ ಬಂದ ಮಾಜಾಯಿನಿ ಅದಗ ಆಪುಂಡತೆ. ಅಂಚಲೆ ಬಂದ ಮಾಜಾಯಿ ಬೊಕ್ಕ ಈ ಇರೆ ಉಂಡತೆ ಇರೆಟ್ ಕಟ್ಟುದತೆ ನಮ್ಮ ಅವೇಕ್ ಈ ಬಂದನು ಪತ್ತಾವೊಡು ಪಂಡ ನಮ ಉಂದು ಎಂಚಿನೆ ಚೀಪೆ ಪುಂಡಿ ಮಲ್ಪುವತೆ ಅಂಚನೆ ಆಂಡ ಈ ನಮ್ಮ ಪೆಲತೀರೆಕ್ ಈ ಬಂದನ್ ದೀದ್ ಬೊಕ್ಕ ಬೆಲ್ಲ ತಾರಾಯಿದ ಮಿಕ್ಸ್ ನ್ ಐಕ್ ಪಾಡುನು. ಬೆಲ್ಲ ಬೆಲ್ಲ ತಾರಾಯಿ ಮಿಕ್ಸ್ ಪಂಡ ದಾಲ ಬೆಲ್ಲ ತಾರಾಯಿ ಬೊಕ್ಕ ಒಂತೆ ಏಲಕ್ಕಿದ ಪೊಡಿ ಅವು ಪೂರ ಪಾಂಡ ಆಂಡ್ ಶೋಕು ಆಪುಂಡು. ಪೂರ ರೆಡಿ ಮಂತ್ ದೀಯ, ನನ ಬೈಪೆರೆ ಮಾತ್ರ ಬಾಕಿ. ನೀರು ಕೊದ್ಯೊಂದುಂಡು, ಸಿಕೆ ಬರೊಡತ್ತೆ ಆಯ್ ಬೊಕ್ಕ ಅವು ನಮ್ಮ ಅಡ್ಡೆ ಮಂದಿತ್ತತೆ ನೆಟ್ಟ್ ಅವ್ನು ಬೇಯ್ಪೆರೆ ನನ ತೊಂದೊರ್ದುಲಾಯಿ ದೀವೊಡು. ಅಂಚ ಪೂರ ಎಂಚ ಆತ್ಂಡ್ ಬೊಕ್ಕ ಯಾನ್ ಪನ್ಪೆ. ನೀರು ಕೊದಿ ಬತ್ತುಂಡು ನನ ಉಂದೆಂದಿಕ್ ಉಂದು ಎಕ್ಸ್ಟ್ರಾ ಒಂಜಿ ಪುಂಡಿ ಮಂತಿನಿ ಅವು ಬೆಲ್ಲ ತಾರಾಯಿ ಒರಿದಿತ್ತುಂಡು ಅಂಚ ಅವೆನ್ ಮಂತಿನಿ. ಉಂದೆನ್ ಪೂರ ಉಂದೆಕ್ ಶಿಫ್ಟ್ ಮನ್ಪುಗ. ದೀದಾಂಡ್ ಅವು ಒಂತೆ ಒರಿಂಡತೆ ಬಂದ ಐಕ್ ಪುಂಡಿ ಕಟ್ಟುದು ಅಡೆನೆ ದೀನಿ. ನನ ಐಕ್ ಬಾಯಿ ಮುಚ್ಚದೀಕ ಸಿಕ್ಕೆ ಬರಡಂತೆ. ಯಾನ್ ಚಾಕ್ ಪುಂಡಿಲ ಗಸಿಲೆತ್ತುಂಡು ಅವೇನೆ ತಿಂಡೇನ್ ಎಂಕ್ ಚೀಪೆ ದಡ್ಡೆ ಇಷ್ಟ ಇಜ್ಜಿ ಅಂಚ ಉಂದೆನೆ ಗೆತೊಂಡೆ. ಗಾಯ್ಸ್, ಸೂಪರ್ ಆತುಂಡ್ ಗೊತ್ತುಂಡೆ. ಆಂಡ ಯಾನ್ ಚೀಪೆ ತಿನ್ಪುನ ಕಮ್ಮಿ. ಯಾನ್ ಐಟ್ ಬಂದ ಒರಿದಿತ್ತುಂಡತೆ ಅವೆಟ್ ಯಾನ್ ಪುಂಡಿ ಮಂತೆ. ಯಾನ್ ಪುಂಡಿ ತಿಂಡೆ ಚಾಕ್. ಎಂಕ್ ಪುಂಡಿ ಇಷ್ಟ ಅಂಚ ಯಾನ್ ಅವೆನ್ ತಿಂಡೆ. ಚೀಪೆ ದಡ್ಡೆ ಪೂರ ಯಾನ್ ಜಾಸ್ತಿ ತಿನ್ಪುಜಿ ಯಾನ್. ಆಂಡ ಒಂಜಿ ತಿಂಡೆ ಟೇಸ್ಟ್ ತೂಯೆರೆ ಎಡ್ಡೆ ಆದಿತ್ತುಂಡು. ನಿಕುಲ ಟ್ರೈ ಮಲ್ಪುಲೆ. ಮಾತ್ರೆ ಆಲ್ಮೋಸ್ಟ್ ಗೊತ್ತುಂಡು ನಮ್ಮ ತುಳುನಾಡ್ದಕ್ಲೆಗ್ ಪೂರ ಇಲ್ಲಡ್ ಮಲ್ಪುನಂಚಿನ ರೆಸಿಪಿ. ಒಂಜಿ ಎಂಕುಲು ಇಂಚ ಪೂರ ಕಮ್ಮಿ ಮಲ್ಪು. ನಮ್ಮ ಒಂಜೊಂಜಿ ಅಡ್ಡೆ ಮಲ್ಪುವತ್ತೆ ಅವು ಒಂಜೊಂಜಿ ದಿನತ್ತದಾಗ ಮಲ್ಪುನು ದುಂಬು ಮಾತ. ಅಂದ್ ಅಂದ್ ಎಡ್ಡೆ ದಿನಕ್ಕು ಮಲ್ಪುನು ಅಂದ್ ಎನ್ನ ದೊಡ್ಡ ಅವೇ ಪನೊಂದಿತ್ತೇರು ಎಂಚಿನೆ ದಾದಮ್ಮಿ. ಅಷ್ಟಮಿಗೆ ಮೂಡೆಲ್ಲ ಸೇಮೆ ಅಲ್ಲ, ದೀಪಾವಳಿಗೆ ಸೀಪೆ ಗಟ್ಟಿ, ಪೊನ್ನೆದೇರತ್ತ. ಅವು ಕುಡೊಂಜಿ ಉಂಡತ್ತೆ ಮನ್ನಿ ಮಲ್ಪೆರ್ ಅವು ಒಯ್ಕ. ಕಾವೇರಿ ಸಂಕ್ರಾಂತಿಗೆ. ಕಾವೇರಿ ಸಂಕ್ರಾಂತಿ. ಕಾವೇರಿ ಸಂಕ್ರಾಂತಿಗೆ ತೆಕ್ಕರದ ಮಣ್ಣಿ. ಅವು ಮನ್ನಿ ಪೂರ ಮನ್ಪೆರ ಅಂಡ ಇತ್ತೆ ಪೂರ ಓಲೆಚ್ಚಿ ದುಂಬು ಮಂತ್ ತಿನೊಂದಿತ್ತ ದೊಡ್ಡ ಮಂತ್ ಕೊರೊಂತಿರ ಅವೇನ್ ಮಾತ. ಅಂಚ ಮಾತ ಗಾಯ್ಸ್, ನನ ಪೊರ್ತುಲಾಂಡ ನನ ಬೇಲೆ ಪಿದಡ್ರುಂಡು. ನಮ ಬೇಲೆ ಪೋಯಿ. ಯಾನ್ ಬೇಲೆ ಪೋನಗ ಒಂಜಿ ನರಮನಿ ತೋಜೆರ್ ಇಲ್ಲದೈಟ್. ಪಂಡ 7 ಗಂಟೆದ ಪೊರ್ತುಗು ಏರ್ ಲಕ್ಕುವೆರ್ ಇತ್ತದ ನೆಟ್. ಲಕ್ಕುಂಡಲ ಇಲ್ಲದುಲಾಯಿಡ್ ಬೇಲೆ ಪೂರ ಮಂತೊಂದುಪ್ಪುವೆರತೆ. ಯಾನ್ ಎನ್ನುನು ಎಂಕೊಂಜಿ ಏರ್ಡ ಪಾತೆರ್ರೆ ತಿಕ್ಕುಜಿ. ದಾಯೆ ಪಂಡವೇ ಏರ್ ಈತ್ ಬೇಗ ಏರ್ ಲಕ್ಕುವೆರ್ ಅತ್ತ್ ಕತ್ತಲೆದ ಪೊರ್ತುಗು ಏರ್ ಪಿದಯಿ ಉಪ್ಪುವೆರ್. ಎಲ್ಲೆ ಸಂಕ್ರಾಂತಿ ಅತ್ತೆ ಅಂಚ ಪೂ ಕನಕ ಅಂದ್ ಅಮ್ಮ ಕಾಲ್ ಮಂತ್ ಪಂಡೆರ್ ಪೂ ಗೆತೊನ್ನ ಅಂದ್. ಐಕ್ ಅಮ್ಮ ಪಂಡೆರ್ 150 ಪೂ ಗೆತೊನು ಸೇವಂತಿಗೆ ಬೊಕ ಕಾಸ್ ಕೊರ್ಪೆ ಅಂದ್. ಎನಡಲ ಇಜ್ಜಾಂಡ್ ಯಾನ್ ಲೆಕ್ಕದನೆ ಪತೊಂದು ಬರ್ಪಿನಿ ಬಸ್ತ ಮಾತ್ರ ಅಂದ್. ಅಂಚ ಬೊಕ್ಕ ಪೂ ಮೂಲೆ ಗೆತೊಂಡೆ ಯಾನ್. ಬಯ್ಯಾಂಡ್ ಬೊಕ್ಕ ಬೇಗ ಗೆತೊಂಡವು ಬೊಕ್ಕ ಬಜ್ಜಿ ಆಪುಂಡತೆ. ಇಲ್ಲ ಪೋಪುನ ಪೊರ್ತುಗೆ ಗೆತೊಂಡರ ಗಲೀಜಿಂದ್ ಅಂಚ ಗಂಟೆ 6:20 ಆಂಡ್. 6:20 ಆನಗ ಪೋದು ಪೂ ಗೆತೊಂಡೆ ಯಾನ್. ಚುಟ್ಟು ಪಾತೆರ್ಮೆ ಈ ಅಂಚ ಬರೋದದ ತೂಲೆ ನಮ್ಮ ಚೋಟು ಬೈದೇನಿ. ಚೋಟು. ಉದ್ದಾತ ಎನ್ನಾತ ಉದ್ದಾತ ಮಗ ಅಪ್ಪ ಬೆಂಟಿ ಶಾಲೆ ಬೊಪ್ಪುನ ಪ್ರಾಯದ ಬೆನ್ನೊಂದು ಜುಟ್ಟು ಬಾರಿ ವರ್ಷ ಉಂಟು ಅಂದ್ರೆ ಚಂಡಿ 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 ಆಗ್ತದೆ ಚಂಡಿ ಪುಂಡಿ ಆಗ್ತದೆ ಚಂಡಿ ಊರಾದು ಬಾರಿ ಗೊರ್ಲಾಗ್ತದೆ ಜವನೆ ಪಣ್ಣದಲ್ಲ ಈ ಅಕ್ಕ ಒಂದು ಯೂಟ್ಯೂಬ್ ಚಾನಲ್ ಮಾಡ್ತಿದ್ದಾರೆ ನೇರ ಯೂಟ್ಯೂಬ್ ಚಾನಲ್ ಅಂದ್ರೆ ಪೂರಾ ಸಪೋರ್ಟ್ ಮಾಡ್ಬೋದು ಅದಕ್ಕೆ 40 ಖಾಲಿ ಖಾಲಿ ಅಂಡ ಪೂರಾ ಸಪೋರ್ಟ್ ಮಾಡ್ಬೋದು ಫಾಲೋ ಸಬ್ಸ್ಕ್ರೈಬ್ ಪೂರಾ ಅನ್ಬೋದು ಫಾಲೋ ಎಲ್ಲ ಅನ್ಬೋದು ಪಾತ್ರಿ ಬನ್ನಿ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಜೋರು ಪಾತ್ರಿ ಏನು ಜಿ ಬಸ್ ಪಾರ್ಸೆಲ್ ಅವರೊಂದಿದೆ ಡಿಸ್ಟರ್ಬ್ ಮಾಡ್ತೀರಿ ಅಂದು ಡಿಸ್ಟರ್ಬ್ ಮಾಡ್ಬೋದು Video ಪೂರ ಮಲ್ಪು. ಅವು ಪೂರ ಅಂಗಡಿ ಮುಚ್ಚುನತೆ ಎಂಕುಲು ಪೂರ ಪಾಸ್ ಆತ ಒಂತೆ ಲೆವೆಲ್ ಇಲ್ಲ ನಾನು ಆಯ್ತು ಬೆಂಪೆತ ಅಂತ ಹೌದು ಮುಗಿಯನ್ ಕೊಂಚ ಅವು ಸಾದಿ ಬಣ್ಣ ಒಂದು ಕುಕ್ಕು ಬರ ಸಿಕ್ಕಿಡಿ ಉಂಡು ಇನ್ಫಾರ್ಮೇಶನ್ ಚೀ ಸೊನ್ನೆ ಆಯ್ತಾ ಕುಕ್ಕು ಪೂರ ಸಿಕ್ಕಿಡಿ ಗೊತ್ತಾ ಸಾದಿ ಬಣ್ಣ ಸೊನ್ನೆ ಉಂಡೈತೆ ಹಂಗೆ ಅಂದ್ರೆ ಕುರ್ಲೆ ಗಾಯ್ಸ್ ಚೀ ನರಕ ಕಟ್ಟು ವಯಸ್ಸು ಅವೇನು ತಿನ್ನಿತದ ನಾವು ಗೆಪ್ಪು ಆ ಸುನತ್ತೆ ಅವು ಇದು ಕೊಮ್ಮೆ ಕೊಡ್ಸಿ ಕುಲೆ ಕುಕ್ಕು ಬರೋನುಂಟು ಓ my goodness ಎಂಕಿತ ಮಂಡೆ ಜಾತನ ಇಲ್ಲ ಯಾನ್ ಎಂಚ ಹೋಗ್ಪಣ ಎಂಕ್ ದೂರ ಉಂಡು ಮಸ್ತ್ ಏನ ನಡೆ ಬಿಟ್ಟ ಗುಟ್ಪನ ಬಸ್ ಸ್ಟ್ಯಾಂಡ್ ಬಿಟ್ಟ ಎಂತ ಗಾಡಿ ತಿನ್ನೋ ಬಿಟ್ರೆ ಕೊಂಡ್ರ ಕೊಂಡ್ರೆ ಅಂತ ಅಲ್ಲ ಅವ್ರ ಮಗದ ಪಾಡ ದಯವಿಟ್ಟು ಬೊಕ್ಕ ಆಮೇಲೆ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಎಡ್ಡೆ ಜನ ಪಾಪದಾರಿ ಪಾಪದಾರಿ ಮೋಕೆದ ಅಕ್ಕ ಓಕೆ ಅಕ್ಕ ಹಾ ಬಕ್ಕ ಬನ್ನಿ ಒಂದ್ಸರ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ 1 ಮಿಲಿಯನ್ ಸಬ್ಸ್ಕ್ರೈಬ್ ಒನ್ ಮಾಡಿ ಐ ಮೀನ್ ಹೆಚ್ಚ ಹಾ ಬಕ್ಕ ಬೊಕ್ಕ ಅಕ್ಕಗೊಂಜಿ ಅವು ಎಣ್ಣೆ ಉಂಡತಿ ಯೂಟ್ಯೂಬ್ ದ ಅವು ಪೂರ ತಿಕ್ಕುನ ಅವು ಪೂರ ತಿಕ್ಕುನ ಕಾಣ್ಲಿ ಎಣ್ಣೆ ಅವು ಎಣ್ಣೆ ಬೊಕ್ಕ ಅಕ್ಕಗ್ ಪ್ಲೇ ಬಟನ್ ಪೂರ ತಿಕ್ಕುಲ ಕಾಣ್ಲಿ ಪೂರ ಪ್ಲೇ ಬಟನ್ ಪೂರಲ್ಲ ಪೂರ ಒಂದ್ಸರ ಸಬ್ಸ್ಕ್ರೈಬ್ ಆಡ್ ಬಕ್ಕ ತಿಕ್ಕಲ್ ಇವಾಗ ತಿಕ್ಕಲಿ ಓಡಿರ್ತೀನಿ ಪೂರ ಸಪೋರ್ಟರ್ಸ್ ಉಲ್ಲೇರ್ ಪೂರ ಫಾಲೋ ಮಾಡ್ಲಿ ಇವಾಗ ಇನ್ಸ್ಟಾಡ್ಲ ಇನ್ಸ್ಟಾಡ್ಲ ಇನ್ಸ್ಟಾಡ್ ಉಂಟದೆ ಅಕೌಂಟ್ ಇನ್ಸ್ಟಾಡ್ ಶ್ರೇಯ ಕುಲಾಲ್ ಒಂದು ಬಾಡ್ಲಿ ಬರ್ಕೊಂಡು ಬೊಕ್ಕ ಸಪೋರ್ಟ್ ಬಂದ್ರು ಬೊಕ್ಕ ಅಲ್ಪ ಯೂಟ್ಯೂಬ್ ಚಾನಲ್ ತೀರ್ಥ ಬೆಲ್ ಉಂಡು ಐನ್ ಓದ್ತೀನಿ ಅಯ್ಯೋ ವೈಶು ನೀ ಕೇಳ್ಕೊಳಣ ಶಾಲೆ ನಾನು ಈ ತಿಂಗಳು ಲಾಸ್ಟ್ ಏಪ ಅಕ್ಲಿದ ಐತೆ ಪದ್ದೊರ್ ಮಗುದು ನಾನೊಂದು ಶಾಲೆ ಪೋದು ಬಣ್ಣ ಗುಂಡ ಬತ್ತಾರೆ ಇಂಚ ಟಿಪ್ ಟಾಪ್ ಆಗಿ ಅದೇ ವಾಕಿಂಗ್ ಮಾಡ್ತೀನಿ ವೈಶು ಪೋಯೆ ನನ್ನ ಯಾಲ್ನ ಪಿದಡ್ನ ಒಂದು ಜೋರು ಬರ್ಸ ಬರೋದುಂಡು ಚೂರು ಕಾಪುಂಡು ಚೂರು ಕಮ್ಮಿ ಆಡ ಬಂದು ಅಂಚ ಬರ್ಸ ಬುಡ್ರೆನೆ ಕೇಳೊಂದು ಇಜ್ಜಿ ಅಂತೂ ಬಸ್ಸುಟು ಒಂಜಿ ಬತ್ತು ಕುಲ್ಯ ಚಂಡಿ ಅವೆ ಬರ್ಸ ಉಂತೇರೆನೆ ಕೇಂಜಿ ಟೈಮ್ ನಾವು ಬರ್ತದೆ ಬೊಕ್ಕ ಬತ್ತೇನೆ ಬಣ್ಣಗ ಬಸ್ ಹತ್ ಬಣ್ಣಗ ಇಲ್ಲದೈಟೆ ಬರ್ಸ ಕಮ್ಮಿ ಉಂಡು ಆಂಡ ಈ ತೆಡಿಲ್ಲ ಮಿಂಚಿಲ್ಲ ಜಾಸ್ತಿ ತುಲಿಗೆ ಎಂಚ ಹಾಕೊಂದುಂಡು ಎಂಕ್ ಪೋಡಿಗೆ ಆವೊಂದಿತ್ತಿನಿ ಎಂಕೊಲ್ಲ ತೆಡ್ಲು ಹಾಕುನ ಪಂದ್ ಮೂಲು ಜೋರು ಬರ್ಸೆ ಆನಿತ್ತು ಬತ್ತಿನಾತೆ ಸಾಧಾರಣ ಚಂಡೆ ಒಂತೆ ಪುರ್ತು ಬತ್ತಿ ಬತ್ತದ ಕುಲ್ದೆ ದೇ ಪಂಡ ವಿಡಿಯೋ ಅನ್ಪೆರೆ ಆಯ್ಜಿ ಕರೆಂಟ್ ಬೋದಿತ್ತು ನಂಚ ಚೂರು ಕುಲು ಒಂದು ಅಮ್ಮಡ ಪಾತೀರಿ ಅಮ್ಮಡ ನಾನು ಎಂಚ ವಿಡಿಯೋ ಅನ್ಕೊಂಡು ಕರೆಂಟ್ಲೇ ಇಜ್ಜಿಂది ಮಲ್ಲೆಜ್ಜಿ ಟಾರ್ಚ್ ಪಾಡ್ತಾನೆ ನಾನು ಮಲ್ಪ ಒಂದು ಇತ್ತೆ ಚಳಿ ಚಳಿಯ ಒಂದುಂಡು ಇತ್ತೆ ಈ ಚಳಿಕ್ ಒಂಜಿ ಚಾ ಪರ್ಕಂದ್ಲ ಅಮ್ಮ ಚಾ ಮಲ್ಪಕನಾ ಹ್ಮ್ ಚಾ ಮಲ್ಪಕನೆ ಚಳಿ ಆಪುಂಡು ಅಂದು ಯಾನ್ಲ ಬತ್ತೆ ಯಾನ್ಲ ಚಂಡೆ ಆಯ್ದೆ ದಾಲ ಬೆಚ್ಚ ಬೆಚ್ಚ ತಿನ್ಕೊಂಡು ಹಾಕಿದೆ ಚಾವಲ್ ಬೋಡ ಎಂಗುಲ ಬೋಡು. ಹಾವ್. ಯಾನ್ ಬಸ್ ಪದನಗಡೆ ಬರ್ಸ. ಅಂದೆ. ಈ ಬಕ್ಕ ಪಿರದೆಡ್ ಬತ್ತೆ ಅಂತ. ಅಂದ್ ಕತ್ತೊಲತುನ್ ಫುಲ್ ಎಂಚಿನ ಬಕ್ಕ ಈಮೆಕ್ ಬನ್ನಾಗ ಬರ್ಸೆಜ್ಜಾಂಡ್ ತೆಡ್ಲಿಲ ಮಿಂಚುಲಿ ಉಪ್ಪು ಎಂಕ್ ಪೊಡಿಗೆ ಅಂದೆ ಎಂಕ್ ಹಾಪಿ ಎಂಕ್ ತೆಡ್ಲ ಆಕಡೆ ಮಿನಿ ಬನ್ನಾಗ ಎಂಚಿನ ಮಿಂಚ ಇಂಚ ಪಾಸ್ ಆಪಿಂಗ್ ಗೊತ್ತು ನಾವು ಮಿಂಚಾತೆ ಇಂಚ ಇಂಚ ಅಂದ್ ಎನ್ನ ಏನಂತುಂಡು ಆವಂದಿನಕುಲು ಪನ್ಪಿನ ಅಲ್ಲಿ ತೆಡ್ಲಾಕದು ಪೋಡ ಪನ್ಪಿನಕುಲು ಉಲ್ಲೇರು ಕೆಲವೇರು ಅಕ್ಲೆ ಬನ್ನಿ ಸಾಪುನಕುಲು ಸಾತೊಂದು ಉಪ್ಪಿರತ್ತೆ ಇದೆಲ್ಲ ನಾ ಪೊಯ್ ಪೊಯ್ ಅಕುಲು ಎಂಜಲ ಮಲ್ ಮಂತೊನಾಡು ನಮ್ಮಂಜಿ ಬೆಚ್ಚ ಬೆಚ್ಚದಾದ ನಮ್ಮ ಮಮ್ಮಿ ಎಂದು ಕೆರೆಂಗ್ ಕೆರೆಂಗದ ಪೋಡಿ ಮಲ್ಪುಕ. ಕೆರೆಗದ ಪೋಡ್ಲ ಚಾಲ ಮಲ್ಪುದ ರಾತ್ರಿ ಉಂಡ್ರೆ ಜೀವಕ್ಕ. ಒಂಡ್ರೆ ಜುಂದೆಯ ಬೆಚ್ಚ ಬೆಚ್ಚ ಕೆರೆಂಗದ ಪೋಡಿಲ ಚಾಲ ಬಲಿ ಎಂಚಾಲ್ ಪುಂತುಕ. ಬಲೆ ಬಲೆ. ಪೊಯ್ ಪೊಯ್. ಯಾನೈತೆ ಚೋಳಿ ಪೂರ ಗೆತ್ತೊಂದುಲ್ಲೆ ಅವು ಬಿಸತಿ ಡಾಪುಜಿ. ಎಂಕ್ ಒಂಜಿ ಕೊಡಿಡ್ ಬಿರೆಲ್ಲ ಬೇನೆ ಚೋಲಿ ಗೆಪ್ಪೆರ್ಲ ಆಯ್ಜಿ. ಬೊಕ್ಕ ಯಾನ್ ಅಮ್ಮಡನೆ ಪಂಡೆ ಅವು ಇನಿ ಕಾಂಡೆ ಅವ್ಲು ಶಾಪ್ ಅಂಚೆನೆ ಕ್ಲೀನ್ ಮಂತೊಂದಿತ್ತೇನೆ ಅದಗ ಒಂಜಿ ಕಸ್ಟಮರ್ ಬತ್ತೆರ್. ಎಂಕ್ ಮಂಡೆಡ್ ಅಕುಲು ಪಾತೆರ್ನೈಟ್ ಉಂಡು ಎಂಜ ಬೋಡು ಪೂರ ಕೇನೊಂದಿತ್ತೆ. ಅದಗ ನೀ ಯಾನ್ ಸ್ಟೂಲ್ದ ಮಿತ್ತ್ ಮಿತ್ತರ್ದಿತ್ತೇನೆ ಈ ಫ್ಯಾನ್ ಟಕ್ಕ ಪಂತಿನವೆ ಬಿರೆಲಿಗ್ ಯಾನ್ ಬಿರೆಲ್ದ ತುಂಡೆ ರಟುದು ನಂದಿನ್ನೆ ಪುಣ್ಯಕ್ ಐಟಿತ್ತಿನ ಐಟಮು ನೆಕ್ಕ್ ತಾಗುದಿನಿ ಎನ್ನ ಬಿರೆಲುಗ್ಲ ತಾಗುದುಂಡು ಐಟಮ್ ರಟ್ಟುದಿನ ಒಂಜಿ ಗೋಡಿಗ್ ಫ್ಯಾನ್ ತಾಗುದು ಪಂಡ ಯಾನ್ಲ ಉದ್ದ ಯಾನ್ ಸ್ಟೂಲು ಮಿತ್ತನ ಸಮ ಸಮ ಆಪೆ ಫ್ಯಾನುಗ್ಲ ಮಂಡೆಗ್ಲ ಅಂಚ ಕೈ ಅವು ಎಂಕ್ ಗೋಷ್ಟೆ ಮಂತುಜಿ ಅವು ಕೈ ಮಿತ್ತ್ ಕೊನ್ನತೆ ರಪ್ಪೊಂದು ಆಂಡ್ ಆಂಡ ದಾದನ ಪುಣ್ಯ ದಾಲ ಗಾಯ ಆತುಜಿ ಕೈಕ್. ಐಕ್ ಅಮ್ಮನೆ ಪೂರ ಐತ ಚೋಲಿ ಪೂರ ಗೆತ್ತುದು ಮೂರಿಯ ಬೊಕ್ಕ ಯಾನೆ ಚೋಲಿ ಆರೆ ಗೆತ್ತು ಕೊರ್ನಿ. ನನ ಕಡ್ಲೆಹಿಟ್ಟು ಪೂರ ಪಾರ್ದ್ ಮಿಕ್ಸ್ ಮಲ್ಪುಕ ಒಂತೆ ಉಪ್ಪು ಪಾಡುಕ ಏತ್ ಬೋಡು ಆತೆ. ಆಯ್ ಬೊಕ್ಕ ಚೂರು ಮಂಜಲ್ ಪೊಡಿ ಪಾಡ್ನಂಡ ಪಾಡೊಲಿ ಯಾನ್ ಪಾಡಿಯೆ. ಬೊಕ್ಕ ಜೀರಿಗೆ ಜೀರಿಗೆ ಎಡ್ಡೆ ಆಪುಂಡು ನಮ ಅಂಚ ಫ್ರೈ ಪೂರ ಮಲ್ಪುನೆಕ್ ಪಾಡ್ನಗ. ಬೊಕ್ಕ ಚೂರು ಸೋಡದ ಪೊಡಿ ಅವು ಚೂರು ಎಂಚಿನೆ ಎಂಚಿನ ಪನ್ಪುನೆಕ್ ಉರ್ಗೆರೆ ಪುಗ್ಗುಂಡತೆ ಅವೆಕ್ ಚೂರು ಅವೆನ್ ಪಾಡ್ದ್ ಮಿಕ್ಸ್ ಮಂತೆ ಶೋಕು ಬ್ಲೆಂಡ್ ಆವೊಡು. ಆಯ್ ಬೊಕ್ಕ ಈ ಮೂರು ದಿನ ಕೆರೆಂಗನ್ ಪೂರ ಪಾಡ್ನಿ ಅಮ್ಮ ಪಾಡ್ಯೆರ್ ಅವೆನ್ ಪೂರ ಯಾನ್ ಒಂಜಿ ಕೈಟ್ ಮೊಬೈಲ್ ಪತೊಂದೆ. ಅಂಚ ಪೂರ ಮಿಕ್ಸ್ ಮಂತುದು ಶೋಕು ಮಿಕ್ಸ್ ಆವೊಡು ಅವೆ ಅವು ಕೆರೆಂಗ್ ನನಲ ಸ್ಲೈಸ್ ಮಲ್ಪತಿ ನನಲ ಸಪುರ ಸಪುರ ಆವೊಡು ಎಡ್ಡೆ ಆಪುಂಡು ಅದಾಗ. ಎಣ್ಣೆ ಕಾಯಿ ನನ ಈ ಮೂರು ದಿನ ಉಂಡತೆ ಕೆರೆಂಗನ್ ಪೂರ ಪಾಡ್ಕ ಐಕ್ ಎಣ್ಣೆಗ್ ಬೊಕ್ಕ ಫ್ರೈ ಮಲ್ಪುಕ. ಎನ್ನ ಬಣಲೆನೆ ತಿರ್ಗೊಂಡು ಅಯ್ಯೋ ದೇವರೇ ಎನ್ನ ಬಣಲೆನೆ ತಿರ್ಗೊಂದುಂಡು ಮಗ ಅತ್ತೋಡಾ ಒಚ್ಚಿ. ಕೆರೆಂಗದ ಪೊಡಿ ರೆಡಿ ಆಂಡ್ ಶೋಕಾತುಂಡು ಈ ಚಳಿಕ್ಲ ಈ ಬರ್ಸೊಗುಲ ಎಡ್ಡೆ ಕಾಂಬಿನೇಷನ್ ಗೊತ್ತುಂಡು. ಬೆಚ್ಚ ಬೆಚ್ಚ ಚಾತೊಟ್ಟಿಗೆ ಈ ಕೆರೆಂಗದ ಪೊಡಿ ತಿಂಡ. ಇತ್ತೆ ಒಂಚೂರು ಬರ್ಸ ಕೈದಾಂಡೆ ಅಕರ್ದಿಂಚಿ ಎಂಚಿ ಬರ್ಸ ಪಂಡ ಒಂಜಿ ಬೆಚ್ಚ ಬೆಚ್ಚ ಚಾ ಪರ್ನ ಆ ಮನಸ್ಸುಗ್ ಒಂಜಿ ಏತ್ ಖುಷಿ ಕೊರ್ನೊಂದಿಜ್ಜಿ. ಒರ ಒರ ಬೇಲೆದವ್ಲು ಆಪುಂಡು ಈ ಬರ್ಸ ಪೂರ ಬನ್ನಗ ದಾದಾಂಡಲ ಬೆಚ್ಚ ಬೆಚ್ಚ ತಿನ್ಕ ಇಜ್ಜಂಡ ಬೆಚ್ಚ ಬೆಚ್ಚ ಚಾ ಪರ್ಕ ಅಂಚ ಫೀಲ್ ಆಪುಂಡು. ಅಂಡ ಅಪುರ್ಪೊಗು ಒರ ಕನ ಇತ್ತುದು ಪರ್ಪ ಅಂಚ ಮಿನಿ ಆಸೆ ಅಂಡ ಮಿನಿ ಆತೆ ಇಜ್ಜಿಂಡ ಚಾ ಪರ್ರೆಲ ಪುರ್ಸೊತ್ತು ಉಪ್ಪುಜಿ ಬಯ್ಯನಗ. ಅಂಚ ಯಾನ್ ಒವ್ವೆ ಬನ್ನಗ ಪೂ ಪೂರ ಪತೊಂಬತ್ತೆ ಮೂಲು ಬಸ್ಪೆಡೆ ಗೆತ್ತೊಂಡೊಂದು ಇತ್ತೆ ಯಾನ್ ಪೂ ಮಾತ ಬೊಕ್ಕ ಕುಡ ಏರ್ ಬರ್ಸಲ ಬರೊಂದಿತ್ತುಂಡು ಕುಡ ಜಪ್ಪೊಡತ್ತೆ ಜತ್ತುದು ಅವು ಎಂಕ್ ಈ ಬಸ್ ಮುಲ್ತುರ್ದು ಕೈಕಂಬರ್ದು ಬಸ್ಪೆ ಪೋಪುನ ಬಸ್ ಪೋನಗ ಬಸ್ಪೆರ್ದ್ ಇಲ್ಲ ಬರ್ಪಿನ ಬಸ್ ರೆಡಿ ಉಪ್ಪುಂಡು ಐಕ್ ಕುಡ ದಾಯ ಆ ಬಸ್ನ್ ಕುಡ ಮಿಸ್ ಮಂತೊಂಡು ಪಂದ್ ಯಾನ್ ಕೈಕಂಬಡೆ ಗೆತ್ತೊಂಡೆ ಪೂ ಮಾತ. ಇಜ್ಜಿಂಡ ಬಸ್ಪೆಡ್ ಆಂಡ ಗುರ್ತದಾರ್ ಉಲ್ಲೆರ್ ಆರ್ ಒಂಚೂರು ಎಚ್ಚ ಪೂರ ಕೊರ್ಪೆರ್ ಮಲ್ಲೆಜ್ ಕಾಸ್ ಕೊರ್ತೇತೆ ಗೆತ್ತೊಂಡು ಓಲ್ ಪೋಂಡಲ ನಮ. ಅಂಚ ಬೊಕ್ಕ ಅಲ್ತೊಟ್ಟೆ ಗೆತ್ತೊಂದು ಬತ್ತೆ ಯಾನ್. ಅಂಚ ಬರ್ಸ ಬನ್ನಗ ಎನ್ನೊಂದಿತ್ತಿನ ಮಾರ್ಗೋಡು ಬನ್ನಗ ಯಾನ್ ಪೋಯಿ ವರ್ಷ ಮಾಮ ಕೊಡೆ ಪತ್ತೊಂದು ಮಿತ್ತ್ ಬರೊಂದಿತ್ತೆರ್ ಬರ್ಸ ಬನ್ನಗ ಐಕ್ ಇಲ್ಲ ಬನ್ನಗ ಮನ್ಪುನು ಆಯ್ ಎಕಡ್ದಿಂಚಿ ತುಲ್ಲರುಂದುಲ್ಲೆ ಬರ್ಸ ಬರ್ಪುಂಡು ಬಾಲೆ ನನಲ ಬೈಜಲ್ ಅಂದ್. ದಾಯೆ ಪಂಡ ಯಾನ್ ಕೊಡೆ ಕೊಂತುಜಿ ಮುರನಿಂಚಿ ಇಲ್ಲಡ್ ಪನೊಂದುಲ್ಲೆ ಬ್ಯಾಗ್ ಒಂಜಿ ಕೊಡೆ ದೀವೊಂದು ಪೋಂದು ಆಂಡ ಎಂಕ್ ಬ್ಯಾಗ್ ಅಗೂರ ಉಪ್ಪೊಡು ಆಂಡ ದುನ್ನಯೆರೆ ಬಲ್ಲಿ ಐಕ್ ಯಾನ್ ದೀಪೊಲ್ನೆಜ್ಜಿ ಬ್ಯಾಗ್ ಉಂದು ಏನ ಗೊತ್ತು ನಾವು ದುಂಬುಡ್ದಿಂಚಿ ಎಂಕ್ ಸೈಡ್ ಬ್ಯಾಗ್ ಅವು ಪೂರ ಪಾಡ್ರೆನೆ ಆಪುಜಿ ಸ್ಕೂಲ್ ಬ್ಯಾಗ್ ಉಂಡತೆ ಅವ್ವೇ ಪಾಡ್ ಪಾಡ್ದ್ ಅಭ್ಯಾಸ. ಯಾನ್ ಸಂತೆ ಪೋನಗಲ ದುಂಬು ಬ್ಯಾಗ್ ಪಾಡೊಂದು ಪೋಪುನು ತರಕಾರಿ ಪೂರ ಕಂಡ್ರೆ ಎಂಕ್ ದಾದನ ಅವು ದಕ್ಕ್‌ದ್ ಪೋಯಿಲೆಕ್ಕನೆ ಆಪಿಂಗ್ ಗೊತ್ತುಂಡು ಪಾಡ್ದ್ ಪಾಡ್ದ್ ಇತ್ತೆ ಅವ್ವೇ ಅಭ್ಯಾಸ. ಬೇಲೆ ಪೋನಗಲ ಅಂಚಿನ ಬ್ಯಾಗ್ನೇ ಪಾಡೊಂದು ಪೋಪುನು ಆಂಡ ದುನ್ನೊಂಪೆರ ದುನ್ನಾಂಡ ಅವು ಇರಿಟೇಟ್ ಆಪುಂಡು ದಾಲೇಜ ಐಟ್ ಒಂಜಿ ಬುಕ್ಕು ಬೊಕ್ಕ ಒಂಜಿ ಎನ್ನ ಪರ್ಸ್ ಬೊಕ್ಕ ಎಂಚಿನೆ ಚಾರ್ಜರ್ ಬೊಕ್ಕ ಒಂಜಿ ಟಿಫಿನ್ ಆತೆ ಬೊಕ್ಕ ದಾಲ ಇಜ್ಜಿ ಐಟ್ ಆಂಡಲ ಪತೊಂದು ಪೋಪುಂಡು ಪಕ್ಕಡ್ ಬೇಲೆ ದಾಂತಿನೆಕ್ ಅಂಚ ಪೂರ ಒರ ಎನ್ಯೆ ಮೆಗ್ಯ ಕಾಲ್ ಮಲ್ಪುಕ ಅಂಡಲ ಬರ್ವೇನ ಆಯೆ ಬತ್ತನಲ್ಲ ನಮ್ಮ ಚಂಡಿ ಅಪ್ಪನ ಆಪುಣೆ ರಡ್ಡ್ ಜನಲ ಎಂಕ್ಲು ದಾಯೆ ಪಂಡ ರೈನ್ ಕೋಟ್ ಇಜ್ಜಿ ಅವು ಪೋಯಿ ವರ್ಷದ ಓಲ್ ಓಲ್ ಪಾಡ್ದೆಂದ್ ಇಜ್ಜಿ ಆಯೆಲ ಒಂಜಿ ಆಂಕ್ ಕನತ್ ಕೊರ್ದಿತ್ತು ಕುಡೊಂಜಿ ಆಯ್ನನ ಇತ್ತ್ ನಂದು ಅವು ಓಲು ಓಲು ಉಂಡುಂದಿಜ್ಜಿ ಓಂಡು ಮಮ್ಮಿ ಅವು ರೈನ್ ಕೋಟ್ ಓಲ್ ಪಾಡ್ದೆರ್ ಮಾರಿಯೆಲ್ಲ ಪೋಯಿ ಬೊಕ ದೆತ್ತಿ ಅವು ಎಲಿಯತ್ತು ಬೇರ್ಗುಡೆ ಉಂಡ್ಪುಂಡು ಇರನ್ ಕೊಂಡಂದಿನ ಮಲ್ಲ ಎಲಿ ಎಲಿಗೆ ತೆಲಿಪೆರ್ ಕುಡ ಅವು ಪೊಸತ್ ಅವ್ಲ ಮರಿಯಲ ಎಂಡನ ಒಂಜಿ ಕಣೈತ್ ಕೊರ್ತಿ ನಾನು ಅವು ಓಡೊಂದಿಜ್ಜಿತ್ತೆ. ಆ ಪಂಡ ಈ ಸತಿ ಪೊಸತತೆ ಮರಿಯಲ ಅಂಚ ಈ ಸತಿ ಮರಿಯಲ ಪೊಸತ್ ರೈನ್ ಕೋಟ್ ಗೆತೊಂಡ ಆಂಡ್ ಅಂದ್. ಅಲ್ಲ ಇತ್ತೆ ಕುಡ ಸುರು ಆಂಡ್ ಬರ್ಸ. ಈ ಬರ್ಸ ನನ ಉಂದುವೆ ನಾನು ಕಂಟಿನ್ಯೂ ಅಂದ್ ನನ ರಾತ್ರೆಡ್ ಉಂಡು ಗಡಿ ಗಡಿ ಕರೆಂಟ್ ಪೋಂದು ಈ ಉಮಿಲ್ ಚುಚ್ಚೊಂದು ಉಮಿಲ್ದ ಬೇರೆನೆ ಅತ್ತ್ ನಮ್ಮ ಲಕ್ಕದ ಗಡಿ ಗಡಿ ಉಮಿಲ್ದ ಊದು ಬಾತಿ ಬಾತ್ ಕುಲ್ಲೋಂಡ ಬೇಲೆ ನಿದ್ರೆನೆ ಉಪ್ಪುಜಿ ರಾತ್ರೆ ಅಂಡ ಎಂಕ್ಲೆ ಗಂಡ ಗೊತ್ತಾಪುಜಿ ನಿದ್ರೆ ಬತ್ತುನ ಕಾಂಡೆನೆ ಎಚ್ಚರಿಗೆ ಆರಂಚತ್ ಅರೆಗ್ ಒಂಜಿ ಉಮಿಲ್ ಚುಚ್ಚಿನ ಲಕ್ಕದ ಕುತ್ತ ಕುಲೋನು ಇರ್ಬೋಡಾಂಡ ಇತ್ತೆ ಜೈದಿರುತ್ತೆ ಜೈದೆ ನಾಟಕ ಅನ್ಪುಂಡು ಜೆತ್ತಿಲಕ್ಕ ದಾದೆ ಗೊತ್ತುಂಡೆ ಯಾನ್ ಪನೊಡೊಂದೇ ಎನ್ನೊಂದಿತ್ತಿನಿ ಇತ್ತೆ ಕುಡ ನೆನಪಾಂಡ್. ಎಂಚಿನ ಗೊತ್ತುಂಡೆ ಮುರಣಿ ಕಾಮೆಂಟೆಡ್ ರೂಪಕಲಪ ಅಂದ್ ಒಂಜಿ ಅಕ್ಕ ಮೆಸೇಜ್ ಪಾಡ್ದಿತ್ತೆರಾ ಯಾನ್ ಇರೆನ್ ಡೈಲಿ ತೂಪೆ ಸಿಸ್ ಕೈಕಂಬಡ್ ಅಂದ್. ಏರಪ್ಪ ಅದು ಎಂಕ್ ಆಲ್ಮೋಸ್ಟ್ ಗುರ್ತುಂಡು ಐಟದಕುಲು ದಾಯೆ ಪಂಡ ಆ ಊರ್ದಕುಲು ಮಸ್ತ್ ಕ್ಲೋಸ್ ಗೊತ್ತುಂಡೆ ಕೈಕಂಬದಕುಲು ಪಂಡ ಆತ್ ಎಡ್ಡೆ ಉಲ್ಲೆರ್ ಐಟದಕುಲು ಅಂಚ ಯಾನ್ ಏರ್ ಆದುಪ್ಪು ಎನ್ನುನು ಐಕ್ ಬೊಕ್ಕ ಬಂದಿತ್ತೆರ್ ಯಾ ಎಂಕ್ ಐಟ್ ಪಾತೆರೆ ಆಪುಜಿ ಐಟ್ ಗಾಡಿ ಉಂತಾದ್ ಯಾನ್ ಪೋನಗ ಇರೆಗ್ ಬಾಯ್ ಮಲ್ಪುವೆ ಅಂದ್. ಯಾನ್ ಅಡೆ ಪೋಯಿ ಬೊಕ್ಕ ಕೈಕಂಬದ ಊರುಗ್ ಪೋಯಿ ಬೊಕ್ಕ ಆರ್ನ ಗಾಡಿ ಆವಡ್ ಆರ್ ಪೋಪಿನ ಡೈಲಿ ತೂವಂತೆ ಬಟ್ ಎಂಕ್ ಆರುಂದು ಗೊತ್ತೇ ಇಜ್ಜಿ. ಆಂಡ ಮುರಣಿ ಕೋಡೆ ಆರ್ ತೂದು ಬಾಯ್ ಮಂತೆರ್ ಅವೆ ಎಂಕ್ ಮಸ್ತ್ ಖುಷಿ ಆಂಡ್. ಐಕ್ ಏಂಡ ಈರೆನಾ ಅಂದ್ ಎಂಕ್ಲೆ ಪಾತೆರ ಆಪುಜಿ ಕಾಲ್ ಕೈ ಸಿಗ್ನಲ್ ಅಡೆ ಮಂತುದು ಈರೆನೆ ಕಂದಂದ್ ಯಾನ್ ಅಂದ್ ಬೊಕ್ಕ ಬಾಯ್ ಮಂತ್ ಪೋಯೆರ್ ಆರ್. ಇತ್ತೆ ಡೈಲಿ ತಿಕ್ಕೊಂದುಲ್ಲೆರ್ ದಿನೋಲ ಬಾಯ್ ಮಂತ್ ಪೋಪೆರ್. ಮಸ್ತ್ ಖುಷಿ ಆಪುಂಡು ದಾಯೆ ಪಂಡ ನಮಲ್ನ ಮೋಕೆ ಅನ್ಪುನಕುಲು ಉಲ್ಲೆರ್ ಪಿದಯಿದಕುಲು ಪಂದ್ ಗೊತ್ತಾಪುಂಡು ನೆಟ್ಟೆ. ಕೋಡೆ ಒಂಜಿ ಬಿಟ್ಟೆ ಬೈದು ನಮ್ಮ ಇಲ್ಲ ಕೈತಲ್ದಾನೆ ಪಾಪ ಆ ಬಾಲೆಗ್ ಒರ ತಿಕ್ಕೊಡೆ. ಯಾನ್ ತೂತುಜಿ ಯಾನ್ ಎಂಕಲ್ನ ನೇಬರ್ ಅವು ಬುಡ್ದು ಆ ಬಾಲೆನ್ ಯಾನ್ ಇನಿ ಮುಟ್ಟ ತೂತುಜಿ ಮಮ್ಮಿ ಸತ್ಯ. ಎಂಕ್ ಗೊತ್ತೇ ಇಜ್ಜಿ ಅರೆಗ್ ಅವ್ಲು ಪೊಣ್ಣು ಬಾಲೆ ಅಂದ್. ಯಾನ್ ಆರ ಅಕ್ಕಡಾಂಡ ನೇಬರ್ ಒಂಜಿ ಅಕ್ಕ ಉಲ್ಲೆರ್ ಪಂಡ ಯಾನೇನ ಪಂಡೆ ಮಾತೆರ್ನ ಲಕ್ಕುನ ಪೊರ್ತು ಆನಗ ದುಂಬೇ ಯಾನ್ ಪೋಪೆ ಬೇಲೆಗ್. ಮಾತೆರ್ಲ ಬಾಕಿಲ್ ಪಾಡ್ದ್ ಉಲಾಯಿ ಕುಲ್ಲುನ ಪೊರ್ತುಗು ಕುಡ ಬರ್ಪಿಲ್ಲ. ಬೊಕ ಯಾನ್ ಎರಡ್ ಪಾತೆ ಐತಾರದಾನಿ ಒಂಜಿ ಇಲ್ಲಡ್ ಉಪ್ಪುವೆ ಇಲ್ಲಡ್ ಇತ್ತ್ಂಡ ಇಲ್ಲದನೆ ಪೂರ ಬೇಲೆ ಆಪುಂಡು ಬೊಕ ಏರೆಡ ಅಂದ್ ಊರ್ದ ಕಡೆ ಪೂರ ಪಾತೆರ ಆಪುಂಡು ಇಜ್ಜತೆ. ಅಂಚ ಪಾಪ ಬಾಲೆ ಬೈದಿನಿ ಅಕ್ಕ ಒಲ್ಲೆರ್ ಯೂಟ್ಯೂಬ್ ಅಕ್ಕ ಒಲ್ಲೆರಿಗೆ ಪಾಪ. ಅಂಚ ಪಾಪ ಬಾಲೆ ಬೈದಿನ್ಗೆ. ನನೆ ಪಾಂಡಲ ಒಂಜಿ ರಜೆ ಇತ್ತ್ಂಡ ಒಂಜಿ ರೌಂಡ್ ಹಾಕದ್ ಬರೊಡು ಎಂಕಲ್ನ ಊರುನೆ. ಏರೇರು ಉಲ್ಲೇರು ಊರ್ದಕುಲು ತೂವೊಂಬರಡು ಮಾತೆ ನಾನೇ ಪಾಂಬಿ ಅಂಚ ಊರು ಊರು ಪೋಯರೆ. ಅಂದ್ ಮದ್ಮೆದ ಇನ್ವಿಟೇಷನ್ ಕೊರ್ರೆ ಪೋನಾಗಲ್ಲ ತೂವೊಂಬರ್ತುನ ಅಂಡದಾಗ ಏರೇರು ಉಲ್ಲೇರು ಊರುಡುಂದು ಅಂಚೆಂಕ್ ಖುಷಿ ಆಂಡ್. ಪಂಡ ನಮ್ಮಕ್ಕುಲೇ ನಮನ್ ಮಲ್ಪುಜೆರ್ ಲೆಕ್ಕೋಗೆಪ್ಪುಜೆರ್ ಊರೇ ಕುಲಾಂಡ ನಮ್ಮನ್ ಲೆತ್ತು ಕೇನ್ವೆರತ್ತ ಆತೆ ಅವು ನಮಕ್ ಅಂದತಿ ಅವು ಪನ್ಪೆರದೆ ಕುಟುಂಬ ಬಕ್ಕ ಸುರು ನಿರೆ ನೆರೆ ಕರೆತಕ್ಕುಲು ಉಂದು ಅವು ಒಂಜಿ ನಿಜ ನಮಕ್ ಎಂಚಿನ ಆಂಡಲ ಕುಟುಂಬದಕುಲು ಬಕ್ಕನೆ ಬರ್ಪುನಿ ಏತ್ ಪಂಡಲ ಐಕ್ ಏತೇ ನಮಕ್ ಕೋಪ ಒಂಜಿ ಇತ್ತುಂಡಲ ಬರಿತಿಲ್ಲದ ಕಳ್ಳ ಅವು ನಮ್ಮ ತಾಳ್ಮೆಡ್ ದಾಯೆ ಪಂಡ ನಮಕ್ ನಮ್ಮ ಅಕ್ಕ ಅವಡೆ ನಮ್ಮ ಇಲ್ಲದಕ್ಲೆಗ್ ದಾಲ ಒಂಜಿ ಹೆಚ್ಚು ಕಮ್ಮಿ ಸಡನ್ಲಿ ಬರ್ಪುನಿ ತಕ್ಕುಲೆ ನಮಕ್ ಹೆಲ್ಪ್ ಮಲ್ಪೆರೆ. ಕುಟುಂಬದಕ್ಲೆಗ್ ಕಾಲ್ ಮಲ್ಪುನ ಅಕುಲು ಬರ್ಪೆರ್ ಯಾನ್ ಅವ್ಲುಲ್ಲೆ ಮೂಲುಲ್ಲೆ ಎಂಕ್ ಇತ್ತೆ ಬರ್ರೆ ಆಪುಜಿ ಪನ್ಪುನಕುಲೇ ಉಪ್ಪುನು. ಐಕೆ ನೆರೆ ಕರೆದಕಲ್ನೊಟ್ಟಿಗೆ ನಮ ಎಡ್ಡೆಡ್ ಉಪ್ಪೊಡು ಅಂದ್ ದಾ ಅಮ್ಮ. ಅಮ್ಮಲ ಅವೇ ಪನ್ಪುನು. ಕೋಪ ಬತ್ತಿನ ಪಂಡ ಸಡನ್ಲಿ ಪಾತೆರ್ನತ್ ಬೊಕ್ಕ ಅಕುಲೆ ಬೋಡಾಪಿನ ನಮಕ್ ಅಂದ್. ಕುಟುಂಬೊರ್ದು ಹೆಚ್ಚ ನಮಕ್ ನೆರೆ ಕರೆತಕುಲು ಮೈನ್ ಅಕುಲು ನಮಕ್ ಸುರುಕು. ಒಂಜಿ ಟೈಮ್ಡ್ ಪೊಪ್ಪನ ಅವ್ಲು ಬಾಂಬೆಡ್ ಅಡ್ಮಿಟ್ ಮಂತಿತ್ತೆರ್ ಅಮ್ಮ. ಅರೆಗ್ ಜಾಂಡಿಸ್ ಬತ್ತುದು ಫುಲ್ ಉಂದು ಆದಿತ್ತುಂಡು ಇನ್ಫೆಕ್ಷನ್ ಆದ್ ಬ್ಲಡ್ಡೇ ಫುಲ್ ಇನ್ಫೆಕ್ಷನ್ ಆದ್ ಪೋದಿತ್ತುಂಡು ಆರ್ನ. ಅಂಚ ಅವ್ಲು ಡಾಕ್ಟರ್ನಕುಲು ಪಂಡೆರ್ ಬ್ಲಡ್ ಆವೊಡು ಬ್ಲಡ್ ಇಜ್ಜಿ ಅವು ಬ್ಲಡ್ ಪಂಡ ಅವು ಇನ್ಫೆಕ್ಷನ್ ಆತಿನತೆ ಅವು ಪೂರ ಗೆತ್ತುದು ಎಡ್ಡೆ ಬ್ಲಡ್ ಪಾಡ್ರೆ ಅಂದ್. ಅಂಚ ಪನ್ನಗ ಅಮ್ಮ ಇತ್ತಿನ ಕಡ ಪೂರ ಕೇಂಡೆರ್ ಫ್ಯಾಮಿಲಿದ ಕಡ ಕೂಡ ಕೇಂಡೆರ್. ಅಕುಲು ಇಜ್ಜಿ ಎಂಕ್ಲೆಗ್ ಆಪುಜಿ ಎಂಕ್ಲೆಗ್ ಅವು ಉಂದು ಅಂಚ ಇಂಚ ಅಂದ್ ಪಂಡೆರಿಗೆ. ಶುಗರ್ ಉಂಡು ಬಿ ಪಿ ಉಂಡು ಬೇತೆ ಕಳ್ಳಲ ಆಪುಜಿ ಕೊರ್ರೆ ಅಂಚ ಇಂಚ ಪಂಡೆರಿಗೆ. ಲಾಸ್ಟ್ ಅಮ್ಮ ಪಂಡ ಏರ್ಲ ಬರೊಂದಿಜ್ಜೆರ್ ಬ್ಲಡ್ ಕೇನ್ನಗಲ. ಐಕ್ ಲಾಸ್ಟ್ ಎಂಚೆ ಮೊಕುಲು ಮರಾಠಿದಕುಲು ಉಲ್ಲೆರತೆ ಅಮ್ಮನ ನೇಬರ್ನಕುಲು ಮಾತ. ಅಕುಲು ಪಂಡೆರ್ ಅಕ್ಕ ಯಾಂಬ ಎಂಕುಲು ಬರ್ಪ ಅಣ್ಣಗ್ ಎಂಕುಲು ಬ್ಲಡ್ ಕೊರ್ಪ. ಅಮ್ಮ ಇತ್ತೆಲ ಪನ್ಪೆರ್ ಗೊತ್ತುಂಡೆ ಎಂಕ್ ಯಾನ್ ಆತ್ ಕಣ್ಣೀರ್ ಪಾಡ್ನಗ ಎಂಕ್ ಬೈದಿನ ಎನ್ನ ನಿರೆಕರೆತಕುಲು ನಿನ್ನ ಪೊಪ್ಪಗ್ ನಿಕ್ಲೆನ ಪೊಪ್ಪಗ್ ಇಂಚಿನ ಬ್ಲಡ್ ಕೊರ್ತಿನ ಅಕುಲು ಆ ಟೈಮ್ಡ್ ಏರ್ಲ ಬೈಜೆರ್. ಅಂಚಾದ್ ನಮ ಮಾತೆರೆಡಲ ಎಡ್ಡೆಡ್ ಉಪ್ಪೊಡು. ಅನ್ಯಾಯ ಮನ್ಪುನಕುಲು ಮಂತ್ ಪೋಪೆರ್ ಮಂತಿನ ಕರ್ಮ ಅಕುಲೇ ಅರ್ದುವೆರ್ ಅವೆನ್. ಅವು ನಮ ಪಂದ್ ಪ್ರಯೋಜನ ಇಜ್ಜಿ. ಇತ್ತೆದ ಕಾಲೊಡು ಕರ್ಮ ಪನ್ಪಿನ ಇತ್ತೆ ಎದುರು ಎದುರುಡೆ ಆಪುನ ಪಂಡ ಹೆಚ್ಚ ದಿನಕ್ಕು ದಾಲ ಇಜ್ಜಿ. ಯಾನ್ ತಪ್ಪು ಮಂತುಂಡ ಐಕ್ ಶಿಕ್ಷೆ ಇತ್ತೆನೆ ಆಪುಂಡು. ಇತ್ತೆ ಯಾನ್ ಎಂಚ ತಪ್ಪು ಮಂತುದೆ ಅವಕ್ಕೆ ಒಂಜಿ ವಾಂಡಲ ರೀತಿಡ್ ಒಂಜಿ ಬತ್ತುದು ಶಿಕ್ಷೆ ಎಂಕ್ ತಿಕ್ಕುಂಡು. ಜಾಸ್ತಿ ದಾಲ ಪೊರ್ತುಂದು ಇಜ್ಜಿ. ದುಂಬು ಪೂರ ಆಂಡ ಅಕುಲು ಸೈನಗ ನರಕ ಬರ್ಪುನ್ಗೆ ಅವೇ ಒಂಜಿ ಮಲ್ಲ ಶಿಕ್ಷೆ ಪಂದ್. ಇತ್ತೆದ ಜನರೇಷನ್ ಅವು ಪೂರ ದಾಲ ಇಜ್ಜಿ. ಈ ತಪ್ಪು ಮಂತುಂಡ ನಿಕ್ಕ್ ಇತ್ತೆನೆ ಶಿಕ್ಷೆ ತಿಕ್ಕುದಾಂಡ್ ಅಂಚೆನೆ. ಐಕ್ ತಪ್ಪು ಮಂತಿನಕ್ಲೆಗ್ ತಿಕ್ಕುಂಡು. ಅವೆನ್ ನಮ ದಾಲ ಪಾತೆರ ಪೋಯೆರೆ ಬಲ್ಲಿ. ಅವು ಅಕುಲಕುಲೇ ಅನುಭವಿಸೊಂದು ಪೋಪೆರ್. ನಮ ಸತ್ಯಡ್ ಧರ್ಮೊಡು ಇತ್ತುಂಡ ಯಾವು ಆತೆ. ಅತೆ ಅಮ್ಮ ಅಂದತೆ. ಸರಿ. ಅನ್ಯಾಯ ಮಂತುಜಿ ಆಂಡ್ ನಮ ನಮ ಅಂದ್ ನಮ ಒರಿಯಗ್ ಎಡ್ಡೆ ಮಂತೊಂದು ಪೋಂಡ ಆಂಡ್. ಎನ್ನ ಪೊಪ್ಪ ಪಾತೆರ ಪಂತೆರ್ ಎಂಕ್ ದಾಲ ಬೊಡ್ಚಿ ಯಾನ್ ಒರಿಯಗ್ ದಾನ ಮಲ್ಪುನ ಎನ್ನ ಬೊಡೆದಿ ಜೋಕ್ಲೆಗೋಸ್ಕರ ಅಕುಲು ಎಡ್ಡೆ ಆವೊಡು ಪಂದ್. ಅಕುಲು ಏರ್ ಬಡವೆರ್ ಆವಡ್ ಏರೇ ಆವಡ್ ಬತ್ತುದು ಕೈ ನೀಟದ್ ದಾನ ಮಲ್ಪುಲೆಂದ್ ಕೇನಗ ಯಾನ್ 10 ರೂಪಾಯಿ ಆಂಡಲ ಕೊರೊಂತೆ ದಾಯೆ ಪಂಡ ಎಂಕ್ ಎಡ್ಡೆ ಆಯಿಜಿ ಮಲ್ಲೆಜ್ಜಿ ಆಂಡ ಎನ್ನ ಜೋಕುಲು ಬೊಡೆದಿ ಪೂರ ಖುಷಿಟ್ ಉಪ್ಪೊಡು ಪಂದ್. ಇತ್ತೆ ಆಪುಂಡು ಆರ್ ಆತುಂದ್ ಪನ್ನೈಕ್ ಎಂಕುಲು ಮೂಲು ಖುಷಿಟ್ ಉಲ್ಲನಾ ಅಂದ್. ಒಂಜಿ ಲೆಕ್ಕ ಅಂಚೆನೆ ತೋಜುಂಡು. ಏರೆಗ್ಲ ಪಂಡ ಇತ್ತೆ ಇತ್ತೆ ನಮ್ಮೆಂಚೆ ನಟ್ಟುನಕುಲು ಪೂರ ಬತ್ತುಂಡ ಇಜ್ಜಿ ಪೋಲೆ ಪೋಲೆ ಅಂಚ ಪನ್ಪತೆ ಕಾಸ್ ಇಜ್ಜಿಂದ್. ಪೊಪ್ಪ ಅಂಚ ಇಜ್ಜಿ 10 ರೂಪಾಯಿರ್ದ್ ಕಮ್ಮಿ ಕೊರೊಂದೇ ಇಜ್ಜಾಂಡ್ ಅಕ್ಲೆಗ್. ಒಂಜಿ ವೇಳೆ ಅರೆ ಬೇರೆ ಆದಿಜ್ಜಾಂಡ ತಿಂಡಿ ಚಾ ಅಕ್ಲೆಗ್ ಕೊರೊಂದು ಇತ್ತೆರ್. ಉಂದು ಆಂಡಲ ಗೆತ್ತೊನ್ಲೆ ಪಂದ್. ಆರ್ ಪ್ರಾಣಿಲೆನೇ ಬುಡೊಂದಿಜ್ಜಾಂಡ್ ಆ ಪ್ರಾಣಿಲೆಗ್ ಪಾಪ ಏತ್ ಇತ್ತುಂಡ್ ಗೊತ್ತಿಲ್ಲ. ಎಂಕುಲು ಪೊಪ್ಪನ ಅಂಗಡಿದಂಚಿ ಪೋನಗ ಐಟೆ ನಾಯಿಲು ಏತ್ ಇತ್ತುಂಡು ಪೆತ್ತೊಲು ಏತ್ ಇತ್ತುಂಡು ಪೂರ ಎಕ್ಲೆಗ್ ಕಾಂಡೆ ಎಕ್ಲೆ ಬಾಜಲ್ ತಿಂಡಿ ಪೂರ ದೀವೊಂದು ಇತ್ತೆರ್ ಪೊಪ್ಪ. ಪನ್ಪಿನ ಆರಾತ್ ಪುಣ್ಯದ ಕೆಲಸ ಮಂತಿನೈಟ್ ಎಂಕುಲು ಇತ್ತೆ ಖುಷಿಟ್ ಮೂಲು ಉಲ್ಲ. ಒಂಜಿ ಲೆಕ್ಕ ತೋಜುಂಡು ಪೊಪ್ಪ ಇತ್ತದನ್ನ ನನಲ ಎಡ್ಡೆ ಇತ್ತದು ಪಂದ್. ಅದಾಪುಂಡು. ನಿಕುಲು ಬೇನೆರನ್ನ ಕಲೆ ತಿನ್ರೆಜ್. ಮಾತಲ ನಮ್ಮ ಮನೆ ಬರಟು ಉಪ್ಪೊಡಾಪು ಇತ್ತಿಲಕ ಮಾತ್ರ. ಪಂಡ್ರೆ ಪೋಂಡ ಮಸ್ತ್ ವಿಷಯ ಉಂಡು. ಪನ್ಪುಲಕ ಇಜ್ಜಿತ್ತೆ. ಇತ್ತೆ ಯಾನ್ ಈ ಲಾಗ್ ಎಂಡ್ ಮಂತೊಂದುಲ್ಲೆ ಗೈಸ್. ನನ ಯಾನ್ ಪೊಸ ಲಾಗ್ ತಿಕ್ಕೊಂದುಲ್ಲೆ ಅಂಚೆನೆ ಏರ್ ಮಾತ ಪೊಸತಾದ್ ವೀಡಿಯೋಸ್ ಪೂರ ತೂವೊಂದುಲ್ಲಾರ್ ನನಾತ್ ತೂವೊಂಪೋಲೆ. ಅಂಚೆನೆ ಏರ್ ಮಾತ ನಿಕಲ್ ಫ್ಯಾಮಿಲಿ ದಕ್ಲೆಡಲ ಪನ್ಲೆ ಎನ್ನ ಲಾಗ್ ಮಾತ ತೂಯೆರೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ. ನಿಕಲ್ನ ಸಪೋರ್ಟ್ ಇತ್ತಿನಾತ್ ಯಾನ್ ನನಾತ್ ಎಡ್ಡೆ ಎಡ್ಡೆ ವೀಡಿಯೋ ಮನ್ಪೊಂದು ಪೋಪೆ ಗೈಸ್. ಟೇಕ್ ಕೇರ್, ಬಾಯ್. ನನ ಪೊಸ ಲಾಗ್ ತಿಕ್ಕೊಂದುಲ್ಲೆ. ಟಾಟಾ.